Beetroot Raita manpare yan getonde mulu muji medium size da beetroot multule medium size da muji beetroot getonda ಒಂಜಿ ಕಪ್ಪುದ ದೈ ಗೆತ್ತೊಂದೆ ಒಂತೆ ನಮಕ್ ಚಾಟ್ ಮಸಾಲ ಬೂಡ್ ಒಂತೆ ಎಡ್ಡೆ ಮುಂಚಿದ ಪೌಡರ್ ಬ್ಲ್ಯಾಕ್ ಪೆಪ್ಪರ್ ಪೌಡರ್ ಬಂಪ ಅವು ಬೋಡು ಅಂತೆ ಮೂಲ್ ಯಾನ್ ಗೆತ್ತೊಂದೆ ಮೂಜಿ ಮುಂಚಿ ಈರ್ನ ಖಾರ ಪ್ರಕಾರ ಕಮ್ಮಿ ಜಾಸ್ತಿ ಮನ್ಪೊಲಿ ಒಗ್ಗರಣೆ ಪಾಡ್ರೆ ಯಾನ್ ಗೆತ್ತೊಂದೆ ಮೂಲ್ ಒಂತೆ ಸಾಸಮಿ ಐತ ಒಟ್ಟಿಗೆ ಯಾನ್ ಒಂತೆ ನಮ್ಮನ ಇಡೀ ಧನ್ಯ ಉಂಡತೆ ಅವು ಗೆತ್ತೊಂದೆ ಒಂತೆ ಬೇವ್ರೆ ಗೆತ್ತೊಂದೆ ಅವ್ರ ಮೂಲ್ ಒಂಜಿ ಬೆಡಕಿ ಮುಂಚಿ ಗೆತ್ತೊಂದೆ ಯಾನ್ ಇರೆಗ್ ಬೋಡಂಡಿ ಇರ್ ಒಂಜಿ ಸೂಂಟಿಲ ಪಾಡೋಲಿ ಕ್ರೇಟ್ ಮಂತ್ ಒಗ್ಗರಣೆ ಇರ್ನ ಇಷ್ಟ ಪ್ರಕಾರ ಮೂಲ್ ಒಂತೆ ನಮಕ್ ಉಪ್ಪು ಬೋಡ್ ರುಚಿ ತಕ್ಕ ಬಲ್ಲೆ ಇನ್ನೀತ ಪ್ರೊಸೀಜರ್ ತೂಕ ಬೀಟ್ರೂಟ್ ರೈತ ಮನ್ಪುನಂಚ ಬೀಟ್ರೂಟ್ ಲಾಯ್ಕಡ್ ಚೂಲಿಗೆ ಎತ್ತದು ಯಾನ್ ದೆಕ್ಕದಿತ್ತೆ ರೆಡಿ ಮಂದೆ ಬೀಟ್ರೂಟಿಗೆ ನಮಕ್ ಕ್ರೇಟ್ ಮನ್ಪರುಂಡಿತ್ತೆ ಮೂಲ್ಯನ್ನ ಕ್ರೇಟರ್ ತೂಲೆ ಎತ್ತು ಮಲ್ಲ ಗ್ಯಾಪ್ ವಾಲ ಹಂಗೆ ಎತ್ತೊಂದುಲ್ಲೆ ಹೆಚ್ಚು ಬಾರಿಕ್ ಮನ್ಪರೆ ಹೆಚ್ಚು ದಪ್ಪಲ ಮನ್ಪರೆಜ್ಜಿ ಹದ ಮನ್ಪರುಂಡು ತೋ ಮೂಲ್ ಒಂಜಿ ಬೀಟ್ರೂಟ್ಗೆ ಎತ್ತು ನಮಕ್ ಕ್ರೇಟ್ ಮನ್ಪುಗ ತೋ ಮೂಲ್ ತುಲೆ ಅಂತನೇ ಕ್ರೇಟ್ ಮನ್ತೊಂದುಲ್ಲೆ ಕ್ರೇಟ್ ಮಂತಿನ ಒಂಚೂರು ರುಚಿ ಒಂಚೂರು ಡಿಫ್ರೆಂಟ್ ಬರ್ಪುಂಡು ಬಾಯಿಗೆ ತಿನ್ನರೆ ಲೈಕ್ ಹಾಪುಂಡು ಮೂಲ್ತುಲೆ ಈತೆ ಸಣ್ಣ ಮನ್ಪೋಡು ನೆಡ್ದು ಜಾಸ್ತಿ ದಪ್ಪಲ ದಿಯೋಡ್ಚಿ ನೆಡ್ದು ಜಾಸ್ತಿ ತೆಲುಪ್ಲ ಮನ್ಪೋಡ್ಚಿ ಮೂಲೆನ ಈ ಕ್ರೇಟರ್ ತುಯ್ಯಡ ಇರೇ ಗೊತ್ತಾವು ಎತ್ತು ಹೊಟ್ಟೆ ಉಣ್ಣೆತ್ತು ಮಲ್ಲ ತೋ ಈ ಇಂಚಿನ ನಮ್ಮ ಬಾಕಿದೆಲ್ಲ ಪೂರಲ ಬೀಟ್ರೂಟ್ ಕ್ರೇಟ್ ಮಂದ್ಗೆ ತೊಂದ್ಮೆತ್ತೆ ಯಾನ ಬೀಟ್ರೂಟ್ ಕ್ರೇಟ್ ಮನ್ ನಮ್ಮ ರೆಡಿ ಮನ್ ಗೆತ್ತೊಂದ ಈತೆ ಸಣ್ಣ ಮನ್ಪರು ಈತೆ ನೆಡ್ದು ಜಾಸ್ತಿ ಸಣ್ಣ ಮನ್ಪೋಡ್ಚಿ ದಪ್ಪಲ ದಿಯೋಡ್ಚಿ ಈತೆ ಮೀಡಿಯಮ್ ಸೈಜ್ ದಿಲೆ ನೆತ್ತಲೆ ನಮಕಿದತ್ತೆ ಈನೇನ ಪಾಡ್ರನ್ ಔತು ಅಂತ ನೆಕ್ ಪಾಡ್ರನ್ ಒಂಜಿ ಮುಂಚಿಗೆ ಯಾರು ಮದ್ದೆಡು ಸುರುಟು ಕಟ್ ಮಂತೊಂದುಲ್ಲೆ ಸ್ಪ್ಲಿಟ್ ಮಂತೊಂದುಲ್ಲೆ ಐಡ್ ಬಕ್ಕ ನೆಕ್ನ ಬಾರಿಕ್ ಕಟ್ ಮಂತೊಂದು ಪೋಯ್ ಮೂಲ್ತುಲೆ ಇಂಚ ಸಣ್ಣ ಕಟ್ ಮನ್ಪ್ಲೆ ಅಗರ್ ಈರ್ ಜೋಕ್ಲೆಗ್ ಒಂದು ಕೊರ್ಪಾಡ ಮುಂಚಿ ಸ್ಕಿಪ್ ಮನ್ಪ್ಲೆ ಮುಂಚಿ ಪಾಡೋಡ್ಚಿ ವಿದೌಟ್ ಮುಂಚಿ ಕೊರ್ಲೆ ಜೋಕ್ಲೆಗ್ ಬಟ್ ಈರ್ ಮಲ್ಲಾಗ್ಲೆ ಮಂತೊಂದುಲ್ಲಡ ತೋ ಈರ್ ಅಕಾರ್ಡಿಂಗ್ಲಿ ಮುಂಚಿ ಅಡ್ಜಸ್ಟ್ ಮನ್ಪೋಲಿ ತೋ ಮೂಲಿ ಯಾನ್ ರೆಡ್ ಮುಂಚಿ ಯೂಸ್ ಮಂತೊಂದುಲ್ಲೆ ಅಂಚೆನೆ ಬಕ್ಕೊಂಜಿ ಮುಂಚಿಗ್ಲೆ ಯಾನ್ ಮದ್ದೆಡು ಸ್ಲಿಟ್ ಕೊರ್ಪೆ ಒಂಜಿ ನೆಕ್ ನಮ್ಮ ಸಣ್ಣ ಕಟ್ ಮಂತ್ಗೆ ತೊಂಬ ಮೂಲ್ತುಲೆ ಇತ್ತ ನೆಕ್ ನಮ್ಮ ಸಣ್ಣ ಕಟ್ ಮನ್ಪುಗ ತಾಕಿ ಬಾಯ್ಡ್ ಏಕ್ದಮ್ ಸ್ಲೈಟ್ ಖಾರ ನಮಕ್ ರುಚಿ ತಿಕ್ಕಡೈತ तो मूल नमना ಮುಂಚಿ ಪಾಡ್ದಾಂಡ್ ಮೂಲ್ ಇತ್ತು ನಾವು ಒಂಜಿ ಕಪ್ ದೈ ಗೆದ್ದಿತ್ತಿನ ಇಟ್ಟು ಒಂತೆ ದೈ ಯಾನ್ ಪಾಡುವೆ ಒಂತೆ ದೈ ಯಾನ್ ಗೆತ್ತು ಬರಿಡ್ ದೀಪ ಪಕ್ಕ ಲಾಸ್ಟ್ ಕೂಡಂತೆ ಪಾಡ್ದು ಮಿಕ್ಸ್ ಮನ್ಪುಗ ಇತ್ತೆ ಒಂತೆ ಎಡ್ಡೆ ಮುಂಚಿದ ಪೌಡರ್ ಪಾಡ್ಬಿಡ್ಲೆ ಮಿತ್ತಡು ಒಂತೆ ಚಾಟ್ ಮಸಾಲ ಪಾಡ್ಲೆ ನನ ಪಾಡ್ಲೆ ನೆಕ್ ಉಪ್ಪು ಇರ್ನ ರುಚಿ ಪ್ರಕಾರ ಇತ್ತೆ ನೆಕ್ ಪೂರ ಇಕ್ಲ ಲಾಯ್ಕಡ್ ಕಲಪ್ಲೆ ಮಿಕ್ಸ್ ಮಂತೊನ್ಲೆ ಲಾಯ್ಕಡ್ ನಮ್ಮನ ಬೀಟ್ರೂಟ್ದ ಕಲರ್ ಲಾಯ್ಕಡ್ ಇತ್ತೆ ಬುಡೊಂದುಂಡು ಇರ್ತು ಎಡ ದೈ ತೊಟ್ಟು ಕೆಂಪು ಕಲರ್ ಅವನ್ ಬರೋನುಂಡು ಮಸ್ತ್ ಶೋಕ್ ತೋಜನುಂಡು ಇತ್ತೆ ನಮ್ಮ ಗೆದ್ದಿತ್ತಿನ ದೈ ಉಂಡತೆ ವರಿದಿನ ಅವಳ ನೆತ್ತಲೆ ಪಾಡ್ದು ನೆಕ್ಲ ಮಿಕ್ಸ್ ಮನ್ಪುಗ ಮೂಲ್ ನಮ್ಮ ಪೂರ ದೈ ಗೆದ್ದಿತ್ತಿನ ಅವಳ ಪಾಡ್ಬುಡ್ಕ ನೆಕ್ಕು ಕೂಡ ಲಾಯ್ಕಡಿತ್ತೆ ಕಲಪ್ಲೆ ಇಡೆಗೆ ಈರು ಡೈಟ್ ಇತ್ತಿನಾಗ್ಲೇಗ್ ಈತೆ ನಮ್ಮ ಕೊರೊಲಿ ಈರ್ ಡೈಟ್ ಉಲ್ಲೇರು ಅಗ್ಲೇಗ್ ನಮ್ಮ ಈತೆ ಸಲಾಡ್ ಮಂತ್ ಕೊರೊಲಿ और इरेग बोडांड नेक्कित नम तड़का पाड़द अವು नम नार्मली ಏರೆಗ್ಲ ತಿನ್ನರಿತನ ಅಗ್ಲೇಗ್ ತಿನ್ನೋಲಿ ಡೈಟ್ದಾಗ್ಲೆ ಈತೆ ಇರ್ಕೊಂಡ ಒಂದು ರೆಡಿ ಆತನ್ ಬೀಟ್ರೂಟ್ ರೈತ ನಮನ ಒಗ್ಗರಣೆ ಪಾಡ್ರೆ ಮೂಲ್ ಯಾನ್ ಯೂಸ್ ಮಂತಂದುಲ್ಲೆ ಕೊಕೊನಟ್ ಆಯಿಲ್ ತಾರದೆ ಎಣ್ಣೆ ಪ್ಯಾರಾಶೂಟ್ದ ಒಂತ ಇಟ್ ರುಚಿ ಲೈಕ್ ಬರ್ಪುಂಡು ಮೂಲ್ ಎಣ್ಣೆ ಬೆಚ್ಚ ಆಯ್ನಕ್ಕನೆ ನಮ್ಮ ಸಾಸೆಮಿ ಗೆದ್ದಿತ್ತಿನ ಅವು ಪಾಡ್ಗ ಐತೊಟ್ಟು ನಮ್ಮ ಧನ್ಯಾ ಗೆದ್ದಿತ್ತತೆ ಇಡಿ ಅವಳ ಎಣ್ಣೆದುಲೆ ಪಾಡ್ಬುಡ್ಕ ಸುಮ್ಮಪುರ ಸಾಸೆಮಿ ಬಕ್ಕ ಧನ್ಯಾ ಇಡಿ ಗೆದ್ದಿತ್ತಿನ ಪಾಡ್ಬುಡ್ಲೆ ಸಾಸೆಮಿ ಮೂಲ್ ಪುಡಾಯ್ನಕ್ಕನೆ ನಮ್ಮ ಬೆವ್ರೆ ಪಾಡ್ಬುಡ್ಕ ಬೆವ್ರೆ ಲಾಯಕಡ್ ಎಣ್ಣೆಡ್ ಕಾಯಡ್ ಐಕೆ ನಮ್ಮ ಗೆದ್ದಿತ್ತಿನ ಬೆಡ್ಕಿ ಮುಂಚಿಗೂ ತುಂಡುವಂತ ಪಾಡ್ಬುಡ್ಕ ಎಣ್ಣೆದುಲೆ ನೆಕ್ ಲಾಯಕಡ್
ತಿರ್ಗಾಲೆ ಇಂಚ ಇತ್ತೆ ನಮ್ಮನ ಒಗಣೆ ರೆಡಿ ಆತ ನಮ್ಮ ಬೀಟ್ರೂಟ್ ಸ್ಯಾಲೆಡ್ ಮಂದಿ ತಿನ್ನೈತೊಲೆ ಪಾಡ್ಬುಡ್ಕ ನೆತ್ತೊಲೆ ನಮ್ಮನ ಒಗಣೆ ರೆಡಿ ಮಂದಿನ ಪಾಡ್ಬುಡ್ಕ ಮುಲ್ತುಲಿ ಎತ್ತು ಶೋಕ್ ತೋಜುನು ನಮ್ಮನ ಬೀಟ್ರೂಟ್ ಕಲರ್ ಎತ್ತು ಪೊರ್ಲು ತೋಜುನು ನೆಕ್ ಪೂರ ಇಟ್ಲ ಲಾಯ್ಕಡಿತ್ತೆ ಮಿಕ್ಸ್ ಮನ್ಪ್ಲೆ ಒಗಣೆ ಪಾಡ್ದಾಯವಕ ಒಗಣೆ ಪಾಡ್ದಾಯಕ ನೆಕ್ ಜೋ ಫ್ಲೇವರ್ ಬರ್ಪುಂಡು ನೆತ್ತ ಜೋ ಟೇಸ್ಟ್ ಬರ್ಪುಂಡು ಮಸ್ತ್ ಲೈಕ್ ಬರ್ಪುಂಡು ಈರ್ ಒಂದು ಟ್ರೈ ಮನ್ಪೋಡು ಡೆಫಿನೆಟ್ಲಿ ಇರ್ನ ಇಲ್ಲಡು ಮಾತೆಗಳ ರುಚಿ ಆಪುಂಡು ಮೂಲ್ತುಲೆ ನಮ್ಮನ ಬೀಟ್ರೂಟ್ ರೈತಾ ಪನ್ಲೆ ಯಾ ಬೀಟ್ರೂಟ್ ಸಲಾಡ್ ಪನ್ಲೆ ಅವು ರೆಡಿ ಆತನ್ ಮಸ್ತ್ ಟೇಸ್ಟಿ ಆತನ್ ಮಾತೆಗಳ ಇಲ್ಲ ರುಚಿ ಆಪುಂಡು ಒಂದು ಇಲ್ಲಿ ಟ್ರೈ ಮನ್ಪೋಡು ಡೆಫಿನೆಟ್ಲಿ ಯಂಕ್ ಕಮೆಂಟ್ ಸೆಕ್ಷನ್ ಬರೆದು ಪನ್ಲೆ ನಿಗೋನ ಬೀಟ್ರೂಟ್ ಸಲಾಡ್ ಅಂಚ ಆತನ್ ವಿಡಿಯೋ ಪೂರ ತೂಲೆ ಲೈಕ್ ಕೊರ್ಲೆ ಪಸ ತುಲ್ಲಾಡ ಸಬ್ಸ್ಕ್ರೈಬ್ ಮನ್ಪಂದೆ ಪೋಡ್ಚಿ ಕಮೆಂಟ್ ಸೆಕ್ಷನ್ ನಿಗೋನ ಫೀಡ್ಬ್ಯಾಕ್ ಕೊರೊಂದು ದುಪ್ಲೆ ಯಾನ್ ಪೂರಲ ಕಮೆಂಟ್ ರೀಡ್ ಮನ್ಫೆ ಐಕ್ ರಿಪ್ಲೈಲ ಕೊರ್ರೆ ಪ್ರಯತ್ನ ಮನ್ಫೆ ನಮ್ಮ ತಿಕ್ಕಗ ಕುಡೊಂಜಿ ಪಸಾತ್ ರೆಸಿಪಿ ದೊಟ್ಟು ಅದ ಮುಟ ಮಾತೆಲ್ಲ ಎಲ್ಲರೂ ಸುರಕ್ಷಿತವಾದಿಪ್ಲೆ ಥ್ಯಾಂಕ್ ಯು ಬಾಯ್ ಟೇಕ್ ಕೇರ್